ಕಾಸೆ ವ್ಯಾಕ್ಸ್ ಮುಲ್ಪ ರೆಡಿ ಉಂಡು ಸ್ಟಾರ್ಟ್ ಮನ್ಪುಗ ಪ್ರಾಂಕ್ ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್ ಇನಿ ಪ್ರಾಂಕ್ ಮಂತೊಂದುಲ್ಲೇನು ಒಂಜಿ ಎಲ್ಯ ಮೇಕಪ್ ದೆಲ್ಲ ಕನೆಕ್ಟ್ ಮಂತದ ಮೇಕಪ್ ಕೈಕ್ ಐಟ್ ಮಿತ್ತೆ ಅನ್ ಪ್ರಾಂಕ್ ಮನ್ಪೆ ಮಾತಾಡಿಗ್ಲ ಕಾಲ್ ಮಂತೆ 5 ಜನ ಕಾಪುಂಡು ಒಂದು ತೂದು ಅನ್ ಕಾಲ್ ಮನ್ಪೆ ಒಂಜಿ 3-4 ಜನ ಕಾಲ್ ಮನ್ಪೆ ಐತ ವಿಡಿಯೋಲ ಪಾಡುವೆ ಇಂಚೆ ರಿಯಾಕ್ಷನ್ ಮನ್ಪಿರ ಕುಲು ಬಂದು ಸೊ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮನ್ಪಂದೆ ತೂಲಿ ಒಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪುಗ ವ್ಯಾಕ್ಸ್ ರೆಡಿ ಮನ್ಪುಗ ಫಸ್ಟ್ ವ್ಯಾಕ್ಸ್ ಮುಲ್ಪ ರೆಡಿ ಉಂಡು ಸ್ಟಾರ್ಟ್ ಮನ್ಪುಗ ರೆಡಿ ಆತನು ಅದು ಕ್ಲಿಯರ್ ಆತಜಿ ಬಟ್ ಸ್ಟಿಲ್ ನಮ್ಮ ಬಾವಿಗೆ ಅಂತ ಕಾಲ್ ಮನ್ಪೆ ಲೈಫ್ ಆಫ್ ನಯನ ಸೊ ಆರ್ ದಾದ ರಿಯಾಕ್ಟ್ ಮನ್ಪಿರ್ತುಕ ಹೋಪ್ ಆರೆ ಗೊತ್ತಾಪುಂಡು ಆಲ್ಮೋಸ್ಟ್ ಅರೆ ಫುಲ್ ಮನ್ಪೆರ ಆಪು ಸಾಧ್ಯ ಇಜ್ಜಿ ಬಟ್ ಸ್ಟಿಲ್ ಟ್ರೈ ಮನ್ಪುಕ ಕಾಲ್ ರಿಸೀವ್ ಮನ್ಪೆರ ಇಜ್ಜಿ ಅಂದ ಗೊತ್ತಿಜ್ಜಿ ತುಕ ಬಾಗ ಏನೋ ಕೈ ಪ್ರಾಂಕ್ ಪ್ರಾಂಕ್ prank you're on call you're on log ಸೊ ನೆಕ್ಸ್ಟ್ ಕಾಲ್ ಎನ್ನ ಆಂಟಿಗೆ ಮನ್ಪುಗ ಭಾರತಿ ಅಮ್ಮಗೆ ಮನ್ಪುಗ ಎನ್ನ ಮಮ್ಮಿನ ಸಿಸ್ಟರ್ ಆರು ಸೊ ಅರ್ಧದ ಮನ್ಪಿರ್ತುಕ ಆಯ್ತಾ ನೆಕ್ಸ್ಟ್ ಸ್ವಾತಿ ಕಾಲ್ ಮನ್ಪುಗ ಅಲ್ದದ ಮನ್ಪಲ್ತುಕ ಬಲೆ ನಿಚಕ ತಾಗಿನಿಗೆ ಕೈಕ್ ತಾಗಿನಿ ತಾಳ್ತೀನಿ ಅಂಚಲ ಬಾ ಓ ಸೂಪರ್ ಅದು ಹೆಂಗ ಅಲ್ದಿನ ಪಕ್ಕಡೆ ನಂದದೆ ಮರಲ ಅಂದ ಸಂಕಡಕ್ಕೆ ತುಲಾ ಎಲ್ಲ ಸುಳ್ಳು ತಾಗುಡು ತುಲಾ ಮರ್ಲಿ ಡೌಟ್ ಆನೆ ಕಾಲೇಜ್ ಮಂಗಲಕ್ಕೆ వాళ్ళు ತೊಂತಾಲು ಹೆಂಗ ಡೌಟ್ ಆನೆ ಈ ಮೋನೇನು ಕೂಡ ಅಡ್ಡ ಮಲ್ತಾಲು ಅವರ ತೆಲಿಕೆ ಕಂಟ್ರೋಲ್ ಮಾಡ್ತಾರ ಅಂದೆ ಹೆಂಗಂಚ ಚೂರು ಡೌಟ್ ಆನೆ ಏನ್ ಬುಕ್ಕ ಕೈ ತೂನೆ ಹೆಂಗ ಅಂದಿದ್ದೆ ಅದು ಪಡ್ಡೆ ಚೀ ರೆಕಾರ್ಡ್ हेलो क्या किया चल झूठी रिगार्ड दिसी से कासे ಸೊ ಥ್ಯಾಂಕ್ ಯು ಸೋ ಮಚ್ ಮತ್ತು ಮೆಸೇಜ್ ಇತ್ತೆಲ್ಲ ಬರೋದು ನೆಂಕ್ ತೋನಿ ಪರಿಂದ ಫುಲ್ ಮೆಸೇಜಿಂದು ಎಂಕ್ ಬೈದಿನ ಇತ್ತೆ ದಾದಂಡು ಬಂದು ಸೊ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್